ಸೊಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಕುಡ್ಲ ನಗರದ ಖಾಸಗಿ ನರ್ಸಿಂಗ್ ಕಾಲೇಜ್ ಹಾಸ್ಟೆಲ್ಡ್ ಇಸತ ತೆನಸ ತಿಂದದು 150 ಹೆಚ್ಚ ಮೆಡಿಕಲ್ ಕಲ್ಪನ ಪೊಣ್ಣುಲೆಗೂ ಹುಷಾರಿಜ್ಜಂದೆ ಆದು ಒಟ್ಟು 137 ಜನ ನಗರದ ಬೇತೆ ಬೇತೆ ಆಸ್ಪತ್ರೆಲೆಗೂ ಸೇರ್ದಿತ್ತದು ಮರ್ದು ನಡತನುಂಡು. ಕುಡ್ಲ ನಗರದ ಖಾಸಗಿ ನರ್ಸಿಂಗ್ ಕಾಲೇಜ್ ಹಾಸ್ಟೆಲ್ಡ್ ವಿಷತ ತೆನಸು ತಿಂದದು 150 ಹೆಚ್ಚ ಮೆಡಿಕಲ್ ಕಲ್ಪನಾ ಪೊಣ್ಣುಲೆಗೂ ಹುಷಾರಿಜ್ಜಂದೆ ಆದು ಆಸ್ಪತ್ರೆಗೆ ಸೇರ್ದೆರು. ಶಕ್ತಿನಗರಡು ಸಿಟಿ ನರ್ಸಿಂಗ್ ಬೊಕ್ಕ ಪ್ಯಾರಾಮೆಡಿಕಲ್ ಕಾಲೇಜ್ ಇತ್ತದು ಸೋಮವಾರ ರಾತ್ರಿದ ಪೊರ್ತುಳು ಹಾಸ್ಟೆಲ್ ತಯಾರು ಮಲ್ತಿನ ಕೋರಿದ ಕಜಪು ತಿಂದಿನ ಪೊಣ್ಣುಲೆಗೂ ಹುಷಾರಿಜ್ಜಂದೆ ಆತಂಡು. ಪಾಕ ಜನಕ್ಕೂ ಬಂಜಿ ಬೇನೆ ಕಕ್ಕುನ ಪಾಯಿಂಕಾನಿಗೆ ಪೋಡಾಯಿನ ಇಂಚ ಮಾತಾ ಶುರುವಾದಿತ್ತದು ಆಕ್ಲಿನು ತುರ್ತು ಆಂಬುಲೆನ್ಸ್ ಲೆಡು ನಗರದ ಬೇತೆ ಬೇತೆ ಆಸ್ಪತ್ರೆಗೆ ಕೊನುತ್ತೆರು. ಕುಡ್ಲದ ಎಜೆ ಆಸ್ಪತ್ರೆಡು 52, ಜ್ಯೋತಿ ಕೆಎಂಸಿಡು 18, ಯೂನಿಟಿ ಆಸ್ಪತ್ರೆಡು 14, ಸಿಟಿ ಆಸ್ಪತ್ರೆಡು 8, ಮಂಗಳೂರು ಮೂಜಿ ಫಾದರ್ ಮುಲ್ಲರ್ಸ್ 42 ಇಂಚ 137 ಜನ ಪೊಣ್ಣುಲೆನು ಆಸ್ಪತ್ರೆಗೆ ಸೇರ್ಸಾದಿತ್ತದು ಅಕ್ಲಿನ ಆರೋಗ್ಯ ತೀರವಾದುಂಡು ಅಧಿಕಾರಿಗಳು ತೆರಿಪಾದಿರು. ಇಂದಿಟ್ಟು ಕೇರಳ ರಾಜ್ಯ ಬೊಕ್ಕ ನಿರಕರೆ ಜಿಲ್ಲೆದಕ್ಕೂ ಹೆಚ್ಚಾದುಳ್ಳಿರು. ಕುಡ್ಲ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ಬೊಕ್ಕ ಹಿರಿಯ ಅಧಿಕಾರಿಗಳು ಆಸ್ಪತ್ರೆಗೆ ಪೋದು ಆರೋಗ್ಯದ ಬಗೆಟ್ಟು ವಿಚಾರಿದ್ದರು. ಆರೋಗ್ಯ ಅಧಿಕಾರಿಗಳು ಆಸ್ಪತ್ರೆಗೆ ಪೋದು ಸಂಗತಿ ಪಿಂದೊಂದರು. ಶಾಸಕರು ವೇದವ್ಯಾಸ ಕಾಮತ್ ಆಸ್ಪತ್ರೆಗೆ ಪೋದು ವೈದ್ಯಕೀಯ ಕಲ್ಪನಾ ಪೊಣ್ಣುಲಿನ ಆರೋಗ್ಯ ವಿಚಾರಿದ್ದರು. ಸರಿಯಾಯಿನ ಮರ್ದು ವದಗಾಯರೆ 6 ವೈದ್ಯಾಧಿಕಾರಿಗಳಿಗೂ ಕೇನೊಂದರು. ಅವೈಜ್ಞಾನಿಕ ಸರ್ವಿಸ್ ಮಾರ್ಗೊಡ್ದು ಗ್ರಾಮದಕ್ಲೆಗ್ ಉಪದ್ರ ಆಪಣೊಂದು ದೂರ್ದು ತಲಪಾಡಿ ಗ್ರಾಮದ ಕೆಸಿ ರೋಡ್ ಹರಿಜನ ಕಾಲೋನಿದಕ್ಕಳು ಮಾರ್ಗೋಡೆ ಕುಲ್ಲುದು ಡಾಮರ್ ಪಾಡೆರೆ ಬತ್ತಿನ ಗಾಡಿನ ತಡೆತದ ಪಿರಕಡ ಪುಡ್ದು ಪ್ರತಿಭಟನೆ ಮಲ್ತಿನ ಸಂಗತಿ ಸೋಮವಾರ ನಡೆತದ. ಅವೈಜ್ಞಾನಿಕ ಸರ್ವಿಸ್ ಮಾರ್ಗೊಡ್ದು ಗ್ರಾಮದಕ್ಲೆಗೂ ಉಪದ್ರ ಆಪಣೊಂದು ದೂರ್ದು ತಲಪಾಡಿ ಗ್ರಾಮದ ಕೆಸಿ ರೋಡ್ ಹರಿಜನ ಕಾಲೋನಿದಕ್ಕಳು ಮಾರ್ಗೋಡೆ ಕುಲ್ಲುದು ಡಾಮರ್ ಪಾಡೆರೆ ಬತ್ತಿನ ಗಾಡಿನ ತಡೆತದ ಪಿರಕಡ ಪುಡ್ದು ಪ್ರತಿಭಟನೆ ಮಲ್ತಿನ ಸಂಗತಿ ಸೋಮವಾರ ನಡೆತಂಡು. ರಾಷ್ಟ್ರೀಯ ರಾಜಮಾರ್ಗ ತಾಜೆತ್ತ ಗುತ್ತಿಗೆದೆ ತೊನ್ನ ನವಯುಗ ಸಂಸ್ಥೆ ಇಂಚಿಪ್ಪ ತಲಪಾಡಿದ ಕೆಸಿ ರೋಡ್ ಹರಿಜನ ಕಾಲೋನಿ ಜೋಡ್ಸವನ ಮಾರ್ಗದ ಎದುರು ಬಾಗೊಡು ಸರ್ವಿಸ್ ಮಾರ್ಗ ಮಲ್ತದಿತ್ತಂಡು. ಇಂದೆಡ್ದು ಸರ್ವಿಸ್ ಮಾರ್ಗ ಬೊಕ್ಕ ಗ್ರಾಮ ಜೋಡ್ಸವನ ಮಾರ್ಗಗೂ 15 ಅಡಿ ಎತ್ತರ ಎತ್ವಾಸಿ ಉಂಡು. ಅವೈಜ್ಞಾನಿಕ ತಿರ್ಗಸ್ ಬೊಕ್ಕ ಎತ್ತರದ ಮಾರ್ಗೊಡ್ದು ನೀರ್ದ ಟ್ಯಾಂಕರ್ ಸೇರಿನಂಚ ಗಾಡಿಲು ಪೋಯರೆ ಸಾಧ್ಯ ಹೊಂದಿಜ್ಜಿ. ಈ ಬಗೆಟ್ ಗುತ್ತಿಗೆದಾರ ಸಂಸ್ಥೆಗೂ ಗ್ರಾಮದಕ್ಕಲು ಭಿನ್ನ ಇತ್ತೊಂಡಲ ಮಾರ್ಗ ಸರಿ ಮಲ್ಪರೆ ಗುಮನ ಕೊರ್ತುಜೇರು. ಜನವರಿ 4 ಈ ಅವೈಜ್ಞಾನಿಕ ಮಾರ್ಗಗೂ ಡಾಮರ್ ಪಾಡರೆ ಟಿಪ್ಪರ್ ಗಾಡಿ ಬೊಕ್ಕ ಕೆಲಸ ಮಲ್ಪನಕ್ಕಲು ಬೈದೇರು. ಇಂದೆಡ್ದು ಏವ್ರ ತಾಳ್ನ ಗ್ರಾಮದ ಪೊಂಜನಕ್ಕಲು ಸೇರಿನಂಚ ಗ್ರಾಮದಕ್ಕಲು ಗುತ್ತಿಗೆ ಸಂಸ್ಥೆದ ಬೇಲೆದಕ್ಲೆಗ್ ಜೋರ್ ಮಲ್ತದು ಮಾರ್ಗ ಸರಿ ಮಲ್ಪಂದೆ ಡಾಮರ್ ಪಾಡರೆ ಬುಡಾಯ ಅಂದ್ ಪಂಡೇರು. ಮಾರ್ಗುಡು ಕುಲ್ಲುನ ಪೊಂಜನಕ್ಕಲು 15 ನಿಮಿಷ ಪ್ರತಿಭಟನೆ ಮಲ್ತಿರು. ದುಂಬು ಅವೈಜ್ಞಾನಿಕ ಚರಂಡಿ ವ್ಯವಸ್ಥೆಡು ಗ್ರಾಮದ ಮಾರ್ಗಗೂ ಸಮಸ್ಯೆ ಆದಿತ್ತುಂಡು. ಇತ್ತೆ ಸರ್ವಿಸ್ ಮಾರ್ಗೋಡ್ದು ಉಪದ್ರ ಅವನುಂಡು. ಸರ್ವಿಸ್ ಮಾರ್ಗ ಆಯ್ಬೊಕ್ಕ ಲಾರಿಲು ಟ್ಯಾಂಕರ್ಲು ಬತ್ತದು ಗಂಟೆಗಟ್ಲೆ ಮಾರ್ಗೋಡೆ ಮುಂತುವ ಮುಲ್ಪದ ಜನಕ್ಲೆಗ್ ನೀರ್ದ ಸಮಸ್ಯೆ ಉಂಡು. ಜಾತ್ರೆಗೆ ವ್ಯವಸ್ಥೆ ಮಲ್ಪರೆ ಕಷ್ಟ ಅವನುಂಡು. 150 ಇಲ್ಲುಪ್ಪನ ಗ್ರಾಮದ ಮಾರ್ಗ ಸಮಸ್ಯೆ ಪಾಕ ವರ್ಷಲಿಡ್ದಿತ್ತಂಡಲ ಊರ್ದಕ್ಲೆನ ಒಗ್ಗಟ್ಟನು ರಾಜಕೀಯ ಶಕ್ತಿಲು ಪೊಲಿತೋದಿತ್ತ. ಆಂಡ ಈ ಸರ್ತಿ ಅವಿನ ಮಾತಾಬುಡ್ದು ಒಗ್ಗಟ್ಟಾದ ಪೊರ್ಮಾಟಗೂ ಜೈದ. ಒಂಜಿ ವಾರದ ಉಲಯಿ ಗಾಡಿ ಅನುಕೂಲ ಆಪನ ಮಾರ್ಗ ಸರಿ ಮಲ್ತು ಕುರ್ಜಿಂಡ ತಲಪಾಡಿ ಗ್ರಾಮ ಪಂಚಾಯತ್ ಎದುರು ಧರಣಿ ಕುಲ್ಲುದು ಪ್ರತಿಭಟನೆ ನಡಪಾವಂದ್ ಗ್ರಾಮದ ಪೊಂಜೋನಕ್ಕಲು ಜಾಗ್ರತೆ ಪಂತೆರು. ಸಾಮಾಜಿಕ ಕಾರ್ಯಕರ್ತರು ಯಶು ಪಕ್ಕಳ, ಜಿಲ್ಲಾ ಪಂಚಾಯತ್ ದುಮ್ಮದ ಸದಸ್ಯರು ಸಿದ್ದಿಕ್ ಕೊಳಂಗೆರೆ, ನಾಯಕರು ವರುಣ್ ರಾಜ್, ತಲಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಅಂದು ತಲಪಾಡಿ ವಾಣಿದೆ ವಾಡಿಗ ಈ ಪೊರ್ತುಡಿತ್ತರು. ಭಾರತ ದೇಶ ಬಾರಿ ಗಟ್ಟಿಮುಟ್ಟು ಅನಗ ಲೋಕುಡು ಶಾಂತಿ ನಿಲೆ ಊರುನುಂದು ಹೊಸ ದಿಗಂತ ಪತ್ರಿಕೆದ ಸಂಪಾದಕರು PS ಪ್ರಕಾಶ್ ಪಂತೆರು ಸೋಮವಾರ ಕದ್ರಾ ಜೋಗಿ ಮಠದ ಶ್ರೀ ಕಾಲಭೈರವೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತದು ಆರ್ಪಾತಿರಿಯರು.
ಕುಡ್ಲಕದ್ರದ ಸುವರ್ಣ ಕದಳಿ ಶ್ರೀ ಯೋಗೇಶ್ವರ ಮಠ ಶ್ರೀ ಕಾಲಭೈರವ ದೇವಸ್ಥಾನದ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಲೆಕ್ಕುಡು ಸೋಮವಾರ ಗೋರಕ್ಷನಾಥ ವೇದಿಕೆಡು ಧಾರ್ಮಿಕ ಸಭೆ ನಡೆತಂಡು. ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ಎಚ್.ಕೆ. ಪುರುಷೋತ್ತಮ್ ದತ್ತನಗರ ಎತ್ಕೊಂಡಿರು. ಕರ್ನಾಟಕ ನಾಥ ಪಂಥ ಪ್ರಚಾರ ಸಮಿತಿ ಗುರುಕಾರ್ಯರು ಡಾ ಪಿ ಕೇಶವನಾಥ ಗುರುಕಾರ್ಮೇಡ್, ಹೊಸ ದಿಗಂತ ಪತ್ರಿಕೆ ಸಂಪಾದಕಿಯರು, ಮುಖ್ಯ ಕಾರ್ಯತೂವನ್ನಾಧಿಕಾರಿ ಪಿಎಸ್ ಪ್ರಕಾಶ್ ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತಿರು. ಪಿಎಸ್ ಪ್ರಕಾಶ್ ಪಾತಿರ್ದು ಭಾರತ ದೇಶ ಭಾರಿ ಗಟ್ಟಿಮುಟ್ಟು ಆನಗ ಲೋಕಡು ಶಾಂತಿ ನೆಲೆ ಊರುಂಡು. ನಮ್ಮ ದೇವಸ್ಥಾನ ಕ್ರಮ ಪರಂಪರೆ ಒರಿಯೊಡುಂದಾಂಡ ಸುರುಕು ದೇಶ ಒರಿಯೊಡುಂದು ಪಂಡೆರು. ಈ ಸಾಂಸ್ಕೃತಿಕ ಆಕ್ರಮಣದಿಂದ ಯಾರು ರಕ್ಷಣೆ ಮಾಡಬೇಕು? ಸರ್ಕಾರ, ಮಿಲಿಟರಿ, ಪೊಲೀಸ್ ರಕ್ಷಣೆ ಮಾಡ್ಲಿಕ್ಕೆ ಸಾಧ್ಯ ಇದೆಯಾ? ನನ್ನ ಮನೆಯಲ್ಲಿ ನಾನು ಸಾಯಂಕಾಲದ ಹೊತ್ತಿಗೆ ದೀಪವನ್ನು ಉರಿಸುವುದಕ್ಕೆ ಯಾರು ಬೇಕು? ನಮ್ಮ ಕುಟುಂಬದ ಸದಸ್ಯರೆಲ್ಲರೂ ಒಟ್ಟಾಗಿ ದೇವರಿಗೆ ಕೈ ಮುಗಿತಾ ದಿನದಲ್ಲಿ 5 ನಿಮಿಷ ಒಂದು ಕಡೆ ಸೇರ್ಲಿಕ್ಕೆ ನಮ್ಗೇನು? ಈ ಸಂಗತಿಗಳು ನಾಶ ಆದಾಗ ನಮ್ಮ ದೇಶ ನಾಶ ಆಗುವುದರಲ್ಲಿ ಸಂಶಯನೇ ಇಲ್ಲ. ಅದಕ್ಕಾಗಿ ನಮ್ಮ ದೇಶದ ಮೇಲೆ ಆಗ್ತಾ ಇರತಕ್ಕಂಥ ಮೊಟ್ಟ ಮೊದಲ ದಾಳಿ ಸಾಂಸ್ಕೃತಿಕ ದಾಳಿ. ವೇಷ ಭೂಷಣ, ಮಾತು, ಕಥೆ, ಆಚಾರ ವಿಚಾರಗಳು, ಉಡುಗೆ ತೊಡುಗೆಗಳು, ಆಹಾರ ಪದ್ಧತಿ, ಇದೆಲ್ಲದರ ಮೇಲೆ ವಿದೇಶಿ ಆಕ್ರಮಣ ಆಗ್ತಾ ಇದೆ. ಇದರಿಂದ ನಮ್ಮ ದೇಶವನ್ನು ರಕ್ಷಣೆ ಮಾಡಿ ಪ್ರಾಚೀನ ಭಾರತೀಯ ಸಂಸ್ಕೃತಿಯ ಮೂಲಕ ನಮ್ಮ ಮನೆಯನ್ನ, ನಮ್ಮ ಮನೆತನವನ್ನ, ನಮ್ಮ ಕುಟುಂಬವನ್ನ, ನಮ್ಮ ಸಮಾಜವನ್ನ ಉಳಿಸಬೇಕಾದಂತ ಪದ್ಧತಿ. ಬ್ರಹ್ಮಕಲಶದ ಗೆಲ್ಮೆಗು ಬೆಂದಿನಕ್ಲೆಗು ಸಾಯ ಸಕಾರ ಕೊರ್ನಕ್ಲೆಗು ಈ ಪೊರ್ತುಡು ಮರ್ಯಾದೆ ಸಂದಾಯ್ತ ಮಲ್ತೆರು. ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನದ ಕೃಷ್ಣ ಅಡಿಗ, ಶಕ್ತಿನಗರದ ಶಕ್ತಿ ಬರವು ಸಂಸ್ಥೆಲಿನ ಗುರುಕಾರ್ಯರು ಡಾ ಕೆ.ಸಿ. ನಾಯಕ್, ಪಾಲಿಕೆ ಸದಸ್ಯರು ಶಕಿಲಾ ಕಾವ, ಬೇತೆ ಬೇತೆ ಕ್ಷೇತ್ರ ವಲಯ ಸಂಘ ಸಂಸ್ಥೆಲಿನ ನಾಯಕರಾಯನ ಅಶೋಕ್ ರೈ, ಶಿವಾಜಿ ಡಿ ಮಧುರ್ಕರ್, ಸಿಕೆ ರವಿ ಪ್ರಸನ್ನ, ಮಹಾಬಲ ಚೌಟ, ಕೆಎನ್ ರಾಜಶೇಖರ್, ಅಶೋಕ್ ಕುಮಾರ್ ಬಿ, ಜಿತೇಂದ್ರ ಕೊಟ್ಟಾರಿ, ಬಾಲಕೃಷ್ಣ ಕೊಟ್ಟಾರಿ, ಜೋಗಿ ಸಮಾಜದ ಗಂಗಾಧರ್ ಬಿ, ಶಿವಮೊಗ್ಗದ ಆರ್ಟಿಒ ಜೆಪಿ ಗಂಗಾಧರ್ ಇಂಚ ಬಿನ್ನೇರು ಪಾತೆರ್ದು ಎಡ್ಡೆಪ್ಪು ಬೈಕೇರು. ಕರ್ನಾಟಕ ಜೋಗಿ ಸಮಾಜ ಸುಧಾರಕ ಸಂಘದ ಗುರುಕಾರ್ಯರು ಕಿರಣ್ ಕುಮಾರ್ ಜೋಗಿ, ಬ್ರಹ್ಮಕಲಶ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಸತೀಶ್ ಕುಮಾರ್ ಜೋಗಿ ಮಾಲೆಮಾರ್, ಪಣೌದಾಧಿಕಾರಿ ಶಿವರಾಮ್ ಜೋಗಿ, ಸುಧಾಕರ್ ಪೇಜಾವರ, ಮೋಹನ್ ಕೊಪ್ಪಳ, ಅಮರನಾಥ ಸಿದ್ದಯೋಗಿಲು ಪಾಲ್ಗೊಂಡಿರು. ಡಾ ಚಂದ್ರಶೇಖರ ಜೋಗಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕುಡ್ಲಾ ತಾಲೂಕು ಹಳೆಯಂಗಡಿದ ಬೊಳ್ಳೂರು ಮುಯಿದ್ದೀನ್ ಜುಮ್ಮಾ ಪಳ್ಳಿಡ್ ವರ್ಷದ ರಿಫಾಯಿ ದಫ್ ರಾತೀಬ್ ನೇರ್ಚೆ ಪುದರ್ಪೊಯಿ ಉಲಮುಲೆಡ್ದು ಕಥಾ ಪ್ರಸಂಗ ಬೊಕ್ಕ ಧಾರ್ಮಿಕ ಕಾರ್ಯಕ್ರಮಲು 4 ದಿನ ನಡೆತಂಡು. ಕುಡ್ಲಾ ತಾಲೂಕು ಹಳೆಯಂಗಡಿದ ಬೋಲಿಯೂರು ಮಯುದ್ದೀನ್ ಜುಮ್ಮಾ ಪಳ್ಳಿಡ್ ವರ್ಷದ ರಿಫಾಯಿ ದಫ್ ರಾತೀಬ್ ನೇರ್ಚೆ ಪುದರ್ಪೊಯಿ ಉಲಮುಲೆಡ್ದು ಕಥಾ ಪ್ರಸಂಗ ಬೊಕ್ಕ ಧಾರ್ಮಿಕ ಕಾರ್ಯಕ್ರಮಲು 4 ದಿನ ನಡೆತಂಡು. ಖತೀಬರು ಬೊಳ್ಳೂರು ಉಸ್ತಾದ್ ಮೊಹಮ್ಮದ್ ಅಜಾರ್ ಫೈಜಿಯರು ದಫ್ ರಾತೀಫ್ ಮಜ್ಲೀಸ್ ಉದಿಪನ ಮಲ್ತೆರು. ಪುದರ್ಪೊಯಿ ದಫ್ ಉಸ್ತಾದ್ಲಿನ ದುಂಬಾಳ್ತೆಡು ರಿಫಾಯಿ ದಫ್ ರಾತೀಫ್ ಮಜ್ಲೀಸ್ ನಡೆತಂಡು. ಸಮಸ್ತ ಕೇರಳ ಇಸ್ಲಾಂ ಮತಕಲ್ಪನಾ ಬೋರ್ಡ್ದ ಪ್ರಧಾನ ಕಾರ್ಯಂತರು ಎಂಟಿ ಅಬ್ದುಲ್ಲಾ ಮುಸ್ಲಿಯಾರ್, ಎಸ್ಡಿಪಿಐ ರಾಷ್ಟ್ರೀಯ ಕಾರ್ಯಂತರು ಅಲ್ಫಾನ್ಸೋ ಫ್ರಾಂಕೋ, ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರು ಮಿಥುನ್ ರೈ, ಕೇರಳದ ಸೈಯದ್ ಜೆಫ್ರಿ ತಂಗಳ್, ಬೊಳ್ಳೂರು ಪಳ್ಳಿದ ಮುದರೀಸ್ ಅರೀಫ್ ಬಖಾವಿ ಕೊಪ್ಪ, ಅಬ್ದುಲ್ ನಾಸೀರ್ ಮುಸ್ಲಿಯಾರ್, ಜೆಎಂ ಅನೀಫ್ ದಾರಿಮಿ ಅಂಕೋಲಾ, ತಯ್ಯಬ್ ಫೈಜಿ ಬೊಳ್ಳೂರು ಪಾಲ್ಗೊಂಡಿರು. ഈ നാടിന്റെ പെണ്ണുങ്ങളുടെ ഹാജത്തെ മറാതെ ഹാക്കണയല്ല. ഒരു പേര് തമ്പങ്ങൾ, കാല് തമ്പങ്ങള്, അതുപോലെ കണ്ണു തമ്പലം, അതുപോലെ ഹൃദയത്തിലേക്ക് എല്ലാം അള്ളാഹുദായി പെണ്ണുങ്ങൾ സ്ത്രീകൾ നമുക്ക് ചോറ് തന്ന സ്ത്രീകൾക്ക് കൈകാല സ്വതന്ത്രം ഇട്ട് കൊടുക്കല്ല. ആ പ്രയിൽ ബർക്കത്താക്കണയല്ല. എപ്പോഴും അള്ളാഹു റഹ്മത്തും ബർക്കത്തും എല്ലാം നല്ലാക്കണയല്ല. ದೈವದ ಕೆಲಸ ಕಾರ್ಯ ಮಲ್ತೊಂದಿಪ್ಪೇರು. ಹಿಂದೂ ಬಾಂಧವ್ಯರ್ಲ ದೈವದ ಕೆಲಸ ಕಾರ್ಯ ಮಲ್ತೊಂದಿಪ್ಪೇರು. ಒಂದು ನೈಜ ಮಾನವೀಯತೆ ಪಂಪುನತ ಪಾತೆರನ್ ಪಣೊಂದು ಈ ಮಾನವೀಯತೆಯನ್ನು ಪ್ರತಿ ಒರಿಯಲ ನಮ್ಮ ಜೀವನ ಅನುಸಾರ ಮಲ್ಪೊಡು ಪಂಪುನತ ಪಾತೆರನ್ ಪಣೊಂದು ಎತ್ತೆ ಮುಟ್ಟ ನಮ್ಮ ಕಡೆತ್ತ ಉಸಿರು ಉಪ್ಪುಂಡ ಆತ್ನೆ ಮುಟ್ಟ ಈ ಜಿಲ್ಲೆದ ಸೌಹಾರ್ದತೆಗೆ ನಮ್ಮ ಒಟ್ಟಿಗೆ ಸೇರಿದ ಕೆಲಸ ಕಾರ್ಯ ಮಲ್ಪುಗ ಪಂಪುನತ ಪಾತೆರನ್ ಪಣೊಂದು ಒಬ್ಬೇ ಸಂಘ ಉಪ್ಪಡು ಸಮಾಜ ಗುಂಜಿ ಎಡ್ಡೆ ಮಜಲು ಸೃಷ್ಟಿ ಮಲ್ಪನ ಬೇಲೆ ಆವಡುಂದು ಒಡಿಪುದ ಡಾಕ್ಟರ್ ಜಿ ಶಂಕರ್ ಪಂತೆರು. ಮೊಗವೀರ ಯುವ ಸಂಘಟನೆ ಹಿರಿಯಡ್ಕ ಘಟಕದ ಸ್ಪಂದನ 2023 ಪಂಪನ ಕಾರ್ಯಕ್ರಮ ಉದಿಪನ ಮಲ್ತದು ಆರ್ಪಾತಿರಿಯರು.
ಮೊಗವೀರ ಯುವ ಸಂಘಟನೆ ಒಡಿಪು ಹಿರಿಯಡ್ಕ ಘಟಕದ ನಿಲೆಟ್ ಸ್ಪಂದನ 2023 ವಿಕಲಚೇತನ ಸಾಧಕರಿಗೆ ತಮ್ಮನದ ಮರ್ಯಾದಿ ಸಾಯ ಪಣವು ಪಟ್ಟುನ ಬೊಕ್ಕ ನಿಲಿದಾಂತಿನ ಹಿರಿಯ ನಾಗರಿಕರನ ಒಟ್ಟು ಸೇರಿಗೆದ ಕಾರ್ಯಕ್ರಮ ಪರಬೇರ್ನ ಆಶ್ರಮಲೆಗ್ ಸಾಯ ಪಣವು ಪಟ್ಟುನ ಬೊಕ್ಕ ತಮ್ಮನದ ಮರ್ಯಾದಿ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮನು ಐತಾರ ನಡಪಾಯಿರು ಅಂಜಾರ್ ಮಾಧವ ಮಂಗಳ ಸಭಾಭವನಡು ನಡೆತಿನ ಕಾರ್ಯಕ್ರಮನು ಜಿ ಶಂಕರ್ ಫ್ಯಾಮಿಲಿ ಟ್ರಸ್ಟ್ದ ತಾಪಕಿರು ಡಾ ಜಿ ಶಂಕರ್ ಉದಿಪನ ಮಲ್ತೆರು ಬಿನ್ನಿರ್ ಬೊಕ್ಕ ಮೊಗವೀರ ಯುವ ಸಂಘಟನೆದ ಪದಾಧಿಕಾರಿಗಳು ಇತ್ತದು ಸಾಧಕ ವಿಕಲಚೇತನರಿಗೂ ತಮ್ಮನದ ಮರ್ಯಾದಿ ಮಲ್ತದು ಸಾಯಪಣವು ಪಟ್ಟಿಯರು ಆಶ್ರಯದಂತಿನ ಹಿರಿಯ ನಾಗರಿಕರನ ಸಭೆಲ ಒಂದು ಆದಿತ್ತದು ಪರಬೇರ್ನ ಆಶ್ರಮಲೆಗೂ ಸಾಯಪಣವು ಪಟ್ಟಿಯರು ಈ ಪೊರ್ತುಡು ತಮ್ಮನದ ಮರ್ಯಾದಿಲ ಇತ್ತುಂಡು ಡಾ ಜಿ ಶಂಕರ್ ಪಾತೆರ್ದು ಒವ್ವೇ ಸಂಘ ಉಪ್ಪಡು ಸಮಾಜ ಗುಂಜಿ ಎಡ್ಡೆ ಮಜಲು ಸೃಷ್ಟಿ ಮಲ್ಪುನ ಬೇಲೆ ಆವಡು ಅಂಚಿನ ಎಡ್ಡೆ ಕೆಲಸ ಮೊಗವೀರ ಯುವ ಸಂಘಟನೆ ಆತನಂದು ಆರು ಮೆಚ್ಚುಗೆ ತೆರಿಪಾಯಿರು. ನಿನ್ನೆ ಆನಂದ್ ಕುಂದರ್ ಸಹ ನನ್ನ ಬಗ್ಗೆ ಮಾತಾಡುವಾಗ ಅವರಿಗೆ ದುಃಖ ಬಂದಿತ್ತು. ನಾನು ಇವತ್ತು ನೋಡಿ ನನಗೆ ಬೇಸರ ಆಯ್ತು. ಏನಪ್ಪ ಇದನ್ನು ನೋಡಿದಿವಲ್ಲ, ಈಗ ಇಂಥ ಒಂದು ಮನಮುಟ್ಟುವ ಇದಂತ. ಎಲ್ಲರ ಜೀವನನೂ ಅದನ್ನೇ, ಯಾರೆಲ್ಲ ಇಲ್ಲಿ ಕೂತಿದ್ದೀರಿ ಎಲ್ಲರ ಜೀವನನೂ ಇದನ್ನೇ. ಲಾಸ್ಟಿಗೆ ನಾವು ಏಜ್ ಆದ ಕೂಡಲೇ ನಮ್ಮನ್ನೆಲ್ಲರೂ ಒಂಥರ ನಿರ್ಲಕ್ಷ್ಯ ಮಾಡ್ತಾರೆ. ಅವಾಗ ನಮಗೆ ಬೇಸರ ಆಗ್ತದೆ, ಮಕ್ಕಳಿಗೂ ಬೇಸರ ಆಗ್ತದೆ. ಹೋಗ್ಲಿ ಅಪ್ಪ, ಒಂದು 10,000 ದುಡ್ಡು ಕೊಡೋದಾರು ಒಡ್ಡಿಲ್ಲ, ಅನಾಥಾಶ್ರಮಕ್ಕೆ ಸೇರಿಸ್ಬಿಡೋಣ ಅನ್ನೋ ಒಂದು ಭಾವನೆ ಸಮಾಜದಲ್ಲಿದೆ ಇವತ್ತು. ಅದನ್ನು ನಾವು ತಿದ್ಕೊಳ್ಬೇಕು. ಮೊಗವೀರ ಯುವ ಸಂಘಟನೆದ ಜಿಲ್ಲಾ ಗುರ್ಕಾರ್ಯರು ರಾಜೇಂದ್ರ ಸುವರ್ಣ ಬೊಕ್ಕ ಉದ್ಯಮಿ ಆನಂದ ಸಿ ಕುಂದರ್ ಪಾತೆರ್ದು ಮೊಗವೀರ ಯುವ ಸಂಘಟನೆ ಹಿರಿಯಡ್ಕ ಘಟಕದ ಕಾರ್ಯನು ಪುಗಾರಿಯರು. ನಟರಾಜ್ ಹೆಗ್ಡೆ, ಪ್ರವೀಣ್ ಪೂಜಾರಿ, ಸುಂದರ್ ಕಾಂಚನ್, ಸತೀಶ್ ಅಮೀನ್ ಬಾರ್ಕೂರು, ಮೊಗವೀರ ಯುವ ಸಂಘಟನೆ ಹಿರಿಯಡ್ಕ ಘಟಕದ ಗುರ್ಕಾರ್ಯರು ಮಹೇಶ್ ಪುತ್ರನ್ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡಿರು. ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಅಟ್ಟಣೆ ಮಲ್ತದಿತ್ತರು. ಕುಡ್ಲ ತಾಲೂಕುದ ಪಡುತೋಟ ಬೊಂಡಂತಿಲದ ಸ್ವಾಮಿ ಕೊರಗಜ್ಜ ಸನ್ನಿಧಿಡು ವರ್ಷದಿ ಕೊರಗಜ್ಜನ ಕೋಲ ಬಾರಿ ಗೌಜಿಡು ನಡೆತುಂಡು. ತುಳುನಾಡ ಸಾರಮಾನ್ಯ ಸತ್ತಿಲಿಡು ಕೊರಗತನಿಯೇ ಮಾಮಲ್ಲ ಕಾರಣಿಕದ ಶಕ್ತಿಯಾದ ತುಳು ಜನಕ್ಲಿನ ಆರಭಾರ ತುವೊಂದು ಕೋಲ ತಂಬಿಲ ಪಡೆವೊಂದು ಸತ್ಯ ಮೆರೆಯೊಂದು ಬೈದಿರು ಮಾತಿರ್ಲ ಅರ್ತಿ ಪಿರ್ತಿಡು ಲೆಪ್ಪುನ ಪುದರು ಅಜ್ಜೆ ಕೊರಗಜ್ಜೆ ಪಂಡದು ಒವ್ವೇ ಒಂಜಿ ಸೊತ್ತು ಓಲು ದೀತ ಪಂಡದು ಗೊತ್ತಾಯ್ಜಿಂಡ ಅತ್ತಂಡ ಸೊತ್ತು ಒಂಜಿ ದಕ್ಕದ ಪೋಂಡ ಆತೆ ಅತ್ತು ಇಲ್ಲಲ್ದ ಕೈಕಂಜಲು ತಪ್ಪಾದ ಪೋಂಡ ಕೊರಗಜ್ಜನ ಎನ್ನದು ಬೀಡದೀಪೆ ಪಂಡ ಕಣ್ಣುಗು ತೋಜಂದಿನವು ಕಣ್ಣುಗು ತೋಜುನಂಚ ಮಲ್ಪುನ ಕೊರಗ ತನಿಯಗ ಅಗಿಲು ಬಲಸದು ಸಾಧ್ಯ ಅಂಡ ಕೋಲ ಕೊರ್ದು ಅಗಿಲು ಬಲಸದು ನಮ್ಮೊಂದು ಬೈದಿರು ತುಳುನಾಡ ಜನಮಾನಿಲು. ಕುಡ್ಲ ತಾಲೂಕುದ ಪಡುತೋಟ ಬೊಂಡಂತಿಲ ಸ್ವಾಮಿ ಕೊರಗಜ್ಜ ಸನ್ನಿಧಿಡು ವರ್ಷಾದಿ ಕೊರಗಜ್ಜನ ಕೋಲ ಬಾರಿ ಗೌಜಿಡು ನಡೆತುಂಡು. ಮಹಾರಾಷ್ಟ್ರ ಪೂನಾದ ಪ್ರಸನ್ನ ಅಂಚನ್ ಬೊಕ್ಕ ದಿವ್ಯಶ್ರೀ ಮಾಸ್ಟರ್ ಹೇಯಾನ್ ಮುಕ್ಲೆನಾಲೆಕ್ಕುಡು ಭಕ್ತರಿಗೂ ನುಪ್ಪ ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತುಂಡು. ಸ್ವಾಮಿ ಕೊರಗಜ್ಜ ಸನ್ನಿಧಿ ಪಡುತೋಟ ಬೊಂಡಂತಿಲದ ಗುರ್ಕಾರ್ಯರು ಸದಸ್ಯರು ಕುಟುಂಬದ ಕುಲು ಬೊಕ್ಕ ಊರ ಪರ ಊರ ಭಕ್ತರು ಕೋಲ ತೂದು ಕೊರಗಜ್ಜನ ಇಂಬು ನಟ್ಟುಂಡೆರು. ಎಂಎಫ್ಸಿ ಪಂಡ ಮಂಗಳೂರ್ಸ್ ಫೇವರೇಟ್ ಚಾಯ್ ಸಂಸ್ಥೆದ ಎನ್ಮನೆ ಶಾಖೆ ಎಂಎಫ್ಸಿ ಚಾಯ್ ಸ್ಟೇಷನ್ ಕುಡ್ಲದ ತವರುಡು ರೈಲ್ ಆಫೀಸ್ ಕೈ ತಲುಸುರುವಾತಂಡು ನಲ್ಪ ಬಗೆತ ಸುತ್ತಲು ಮುಲ್ಪ ತಿಕ್ಕೊಂಡೊಂದು ಸಂಸ್ಥೆದ ತಾಪಕಿರು ಸಿದ್ದಿಕ್ ಪಂತೆರು. ಎಂಎಫ್ಸಿ ಪಂಡ ಮ್ಯಾಂಗ್ಳೂರ್ಸ್ ಫೇವರೇಟ್ ಚಾಯ್ಸ್ ಸಂಸ್ಥೆದ ಎನ್ಮನೆ ಶಾಖೆ ಎಂಎಫ್ಸಿ ಚಾಯ್ ಸ್ಟೇಷನ್ ಕುಡ್ಲದ ಅತ್ತಾವರುಡು ರೈಲ್ ಆಫೀಸ್ ಕೈತಲು ಸುರುವಾತಂಡು. ತುಳುನಾಡ್ದ ನಾಟಕ ಬೊಕ್ಕ ಸಿನಿಮಾ ರಂಗದ ತಮಾಷೆ ಕಲಾವಿದರು ಭೋಜರಾಜ್ ವಾಮಂಜೂರು, ದಾಯ್ಜಿ ವರ್ಲ್ಡ್ ಸಮೂಹ ಸಂಸ್ಥೆಲಿನ ತಾಪಕಿರು ವಾಲ್ಟರ್ ನಂದಳಿಕೆ, ಎಂಎಫ್ಸಿ ಸಂಸ್ಥೆದ ತಾಪಕಿರು ಸಿದ್ದಿಕ್ ಸೇರ್ದು ನಾಡಕತ್ತಿರ್ದು ಹೊಸ ಶಾಖೆ ನೂದಿಪನ ಮಲ್ತೆರು. ರಾಜ್ಯ ಅಲ್ಪಸಂಖ್ಯಾತ ಆಯೋಗದ ದುಂಬುದ ಗುರ್ಕಾರ್ಯರು ಅನ್ವರ್ ಮಾಣಿಪಾಡಿ, ವಿಧಾನ ಪರಿಷತ್ ದುಂಬುದ ಸದಸ್ಯರು ಐವನ್ ಡಿಸೋಜಾ, ದುಂಬುದ ಮೇಯರ್ ಕೆ ಅಶ್ರಫ್, ಆಮ್ ಆದ್ಮಿ ಪಕ್ಷದ ರಾಜ್ಯ ಜತೆ ಕಾರ್ಯದರ್ಶಿ ಸಂತೋಷ್ ಕಾಮತ್, ಕಾರ್ಪೊರೇಟರ್ ಎಸಿ ವಿನಯ್ ರಾಜ್, ದುಂಬುದ ಕಾರ್ಪೊರೇಟರ್ ಅನಿಲ್ ಅತ್ತಾವರ, ಆಮ್ ಆದ್ಮಿ ಪಕ್ಷದ ಅಲ್ಪಸಂಖ್ಯಾತ ಘಟಕದ ಜಿಲ್ಲಾ ಗುರ್ಕಾರ್ಯರು ಅಜ್ಬರ್ ರಜಾಕ್ ಪಾಲ್ದೆತ್ತೊಂಡಿರು. ಮಲ್ಲಬಿನ್ನೇರು ಭೋಜರಾಜ್ ವಾಮಂಜೂರು ಪಾತಿರ್ದು ಎನ್ಮನೆ ಹೊಸ ಶಾಖೆ ಸುರುಮಲ್ತಿನ ಸಿದ್ದಿಗೆರೆನು ಮೆಚ್ಚಿದು 5 ವರ್ಷ ದುಂಬುದ ಬಾರೆದೆರೆತ ಗಟ್ಟಿ ಚಟ್ಟಂಬಡೆ ಇತ್ತದ ಕಾಲದ ಪಿಜ್ಜಾ ಬರ್ಗರ್ ಸೇರಿನಂಚ
ಮಾತಾಕಾಲದ ಮಾತಾವರ್ಗದ ಜನಕ್ಲೆಗ್ ಬೋಡಾಯಿನ ತೆನಸುಲು ಮುಲ್ಪ ತಿಕ್ಕುನವು ವಿಶೇಷ ಆದುಂಡು. ಎಂಎಫ್ಸಿ ಸಂಸ್ಥೆದ ನನಲಾತ ಅಂಗಡಿಲು ಬರಡಿಂದು 6 ಎಡ್ಡೆಪ್ಪು ಬೈಕೇರು. ಎಂಎಫ್ಸಿ ಚಾಯ್ ಸ್ಟೇಷನ್ ಎಡ್ಡೆ ಪುದರ್ ಸರ್ ಸಿದ್ದಿಕ್ ಸರ್ ಭಾರಿ ಸಿಗುತ್ತಂಜಿ ಪುದರ್ ಅಂತ ಯಾಕಂದಾಗ ಇನ್ನು ಎಂಎಫ್ಸಿ 7 ಕಡೆಟ್ ಅಂಗಡಿ ಉಂಡು. ನಮ್ಮ ಒಂದು ಎನ್ಮನೆ ಸಂಸ್ಥೆ ಉದ್ಘಾಟನೆ ಈ ಸಂಸ್ಥೆ ಅತ್ಯಂತ ಯಶಸ್ವಿಯಾದ ನಡಪಡು. ಈಗ ಖುಷಿಯಾಗಿ ಬಂದಾಗ ಇಂಗಳು 5 ವರ್ಷ ತುಂಬು ಇಂಗಳು ತಿನ್ನೊಂತಿನ ವಸ್ತು ಮೂಡು ನಾನು ತೊಚ್ಪೆ ಸರ್ ಸರ್ಗೆ ತೊಚ್ಪೆ ಅದು ಈಜಿದೆ ಎತ್ತು ಕೊರ್ಪೆ ರೀತಿ ಕೊತ್ತೆ ಕೊರ್ಪೇರಿ ಯಾನ್ ತೋಜಾಯಿನಿ ತೆಗೆದು ಕೊರ್ಪೇರಿ ಇರೇ ತಡ್ಡೆ ಬೆಲ್ಲ ಗಟ್ಟಿ ಚಟ್ಟಂಬಡೆ 5 ವರ್ಷ ತುಂಬುದ ತಿನಿಯರೆಲ್ಲ ಈ ಎಂಎಫ್ಸಿ ತಿಕ್ಕೊಂಡು ನನಗ ಇತ್ತದ ಜನ್ರೇಷನ್ಗೆ ಪಿಜ್ಜಾ ಬರ್ಗರ್ ಅವಲ ಉಂಡು 5 ವರ್ಷ ತುಂಬುದು ಅಜ್ಜಿಯರ್ ನಕ್ಲಿಗೆ ಎಂಜಿನ ಬೋರ್ಡು ಅವಲ ಉಂಡು 5 ವರ್ಷದ ಅಜ್ಜಿಯರ್ದು ಮನ వచ్చిದೆ ಎಲ್ಲ 5 ವರ್ಷದ ಅಂಚ ಪ್ರತಿ ವರಿ ತಿನ್ಪಿರಲ್ಲ ವಸ್ತುಲ ಮೂಲ ತಿಕ್ಕೊಂಡು ನಮ್ಮದು 2012 ಸ್ಟಾರ್ಟ್ ಆಗಿದೆ. ಫಳ್ನೀರಲ್ಲಿ ಮೊದಲನೇ ಶಾಖೆ ಸ್ಟಾರ್ಟ್ ಆಗಿದ್ದು. ಇದು ನಮ್ಮದು ಇವತ್ತಿಗೆ 8ನೇ ಶಾಖೆ ಉದ್ಘಾಟನಾ ಕಾರ್ಯಕ್ರಮ ನೆರವೇರಿದೆ. 2ನೇದು ಫಳ್ನೀರ್ ಪ್ಲಾಟಿನಮ್ ಥಿಯೇಟ್ರಲ್ಲಿ ಎಂಎಫ್ಸಿ ಫುಡ್ ಮಾರ್ಟ್, 3ನೇದು ಎಂಎಫ್ಸಿ ರಾಯಲ್ ಬೇಕ್ಸ್, 4ನೇದು ಎಂಎಫ್ಸಿ ಚಾಯ್ ಮಾರ್ಟ್ ಯೂನಿಟಿ ಹಾಸ್ಪಿಟಲ್ ಹತ್ತಿರ, 5ನೇದು ಎಂಎಫ್ಸಿ ಚಾಯ್ ಬೈಟ್ಸ್ ಕರಂಗಲ್ಪಾಡಿ, 6ನೇದು ಬೋಂದೆಲ್ಲಿ ಏರ್ಪೋರ್ಟ್ ರೋಡಲ್ಲಿ ಎಂಎಫ್ಸಿ ಚಾಯ್ ಕೆಫೆ, 7ನೇದು ನಮ್ಮದು ಸಮೋಸ ಮಾರ್ಟ್ ಅಂತೇಳಿ ನಮ್ಮದು ಸೆಂಟ್ರಲ್ ಕಿಚನ್ ಕುದ್ರೋಳಿಯಲ್ಲಿ. ಇದು ಈಗ ಎಂಎಫ್ಸಿ ಚಾಯ್ ಸ್ಟೇಷನ್ ಅಂತೇಳಿ 10ನೇ. ನಮ್ಮದು ಒಳ್ಳೆ ರೀತಿಯ ತಿಂಡಿ ತಿನಿಸುಗಳು ಮತ್ತು ಚಹಾ ಮತ್ತು ಪ್ಲಾಟಿನಮಲ್ಲಿ ನಮ್ಮದು ಶವರ್ಮ, ಟಿಕ್ಕಾ, ಅಲ್ಫಾಮ್, ಬ್ರೋಸ್ಟೆಡ್ ಚಿಕನ್ ಮತ್ತು ರಾಯಲ್ ಬೇಕ್ಸಲ್ಲಿ ಡ್ರೈ ಫ್ರೂಟ್ಸ್, ಚಾಕ್ಲೇಟ್ಸ್ ಅಂಥ ಐಟಮ್ಸ್ ಎಲ್ಲ ಇದೆ. ಬಾಕಿ ಎಲ್ಲ ಕಡೆಗಳು ನಮ್ಮದು ಚಾಯ್ ಮತ್ತು ತಿಂಡಿಗಳು, ವಿವಿಧ ರೀತಿಯ ತಿಂಡಿಗಳಿದೆ. ಒಂದು 40 ವೆರೈಟೀಸ್ ತಿಂಡಿಗಳಿದೆ ನಮ್ಮ ಹತ್ರ. ಹಿಂದಿನ ಕಾಲದಿರೋ ತಿಂಡಿಗಳು ಇದೆ, ಈಗ ಬೇಕಾದರೆ ಪಿಜ್ಜಾ, ಬರ್ಗರ್ ಆ ಥರದ್ದು ಇದೆ. ಮುಂಚಿನ ಕಾಲದ್ದು ಚಟ್ಟಂಬಡೆ ಆ ಥರದ್ದಿದೆ, ಬಾಳೆ ಎಲೆ ಗಟ್ಟಿ ಆ ಥರದ್ದು ಎಲ್ಲ ಸಿಗುತ್ತೆ. ಎಂಎಫ್ಸಿ ಸಂಸ್ಥೆದ ತಾಪಕೇರು ಸಿದ್ದಿಕ್ ಪಾತಿರ್ದು ಎಂಎಫ್ಸಿ 2017 ಕಾರ್ಯಡುಂಡು ಸುರುತ ಶಾಖೆ ಫಳ್ನೀರಡು ಸುರು ಮಲ್ತದಿತ್ತ. ಚಾಯ, ಸ್ನಾಕ್ಸ್, ಜ್ಯೂಸ್ ಬೊಕ್ಕ ಬೇತೆ ತೆನಸುಲು, ತಂಪು ಬಾಜಿಲು ಇಂಚ 40 ಬಗೆತ ಸೊತ್ತುಲು ಮುಲ್ಪ ತಿಕ್ಕುಣುಂದು ಸಿದ್ದಿಕ್ ಬಂಡಿರು. ಕುಡ್ಲ ತಾಲೂಕುದ ಉಳ್ಳಾಲ ಸೇನೆರೆ ಬೈಲು ಶ್ರೀ ವಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಬೊಕ್ಕ ಪರಿವಾರ ಶಕ್ತಿಲೆನ ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶ ಫೆಬ್ರವರಿ 14, 15, 14 ನಡಪೆರೆಯಿತದು. ಆಲೆಕ್ಕೊಡು ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಸಭೆ ಐತಾರ ಉಳಿಯ ಕ್ಷೇತ್ರದ ಧರ್ಮದರ್ಶಿ ದೇವು ಮೂಲ್ಯಣ್ಣೆ ಇತದು ನಡತಂಡು. ಕುಡ್ಲ ತಾಲೂಕುದ ಉಳ್ಳಾಲ ಸೇನೆರೆ ಬೈಲು ಶ್ರೀ ಒಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಬೊಕ್ಕ ಪರಿವಾರ ಶಕ್ತಿಲೆನ ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶ ಫೆಬ್ರವರಿ 14, 15, 14 ನಡಪೆರೆಯಿತದು. ಆಲೆಕ್ಕೊಡು ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಸಭೆ ಐತಾರ ನಡತಂಡು. ಬ್ರಹ್ಮಕಲಶ ಸಮಿತಿದ ಮರ್ಯಾದಿ ಗುರುಕಾರ್ಯರು ಉಳಿಯಾದ ಉಳ್ಳಾಲ್ದಿ ಧರ್ಮರಸಿರ್ನ ಕ್ಷೇತ್ರದ ಧರ್ಮದರ್ಶಿ ದೇವು ಮೂಲ್ಯಣ್ಣೆ ಪಾತಿರ್ದು ಸಲಹೆ ಮಾರ್ಗದರ್ಶನ ಕೊರಿಯರು. ಯಶವಂತ ಉಳ್ಳಾಲ ಸೇರ್ನಂಚ ಸಮಿತಿ ಒತ್ತು ಸಮಿತಿಲಿನ ಪದಾಧಿಕಾರಿಗಳು ಸಭೆಯನ್ನು ಉದ್ದೇಶಿಸಾದ ಪಾತಿರಿಯರು. ಜೀರ್ಣೋದ್ಧಾರ ಸಮಿತಿದ ಗುರುಕಾರ್ಯರು ಶ್ರೀಕಾಂತ್ ಹರಸಬಿತ್ಲು, ಪ್ರಧಾನ ಕಾರ್ಯಂತರು ಭಾಸ್ಕರ್ ಸೇನೆರೆ ಬೈಲ್, ಪಣೋದಾಧಿಕಾರಿ ರಾಜೇಶ್ ಪುತ್ರನ್ ಬೊಕ್ಕ ಪದಾಧಿಕಾರಿಗಳು ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ರಾಜೇಶ್ ಉಳಿಯ, ಪ್ರಧಾನ ಕಾರ್ಯಂತರು ವಿಶ್ವನಾಥ ಬಂಗೇರ ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಸಭೆಟ್ಟು ಪಾಲ್ದೆತ್ತೊಂಡೆರು. ಉಳ್ಳಿಯಾಡು ಬ್ರಹ್ಮಕಲಶಡು ಓಲ ವ್ಯತ್ಯಾಸ ತಿಜಿ ಪೊರ್ಲುಡಾತಂದು ಬಟನಕ್ಕಳು ಕೂಡ ಎಂಕಲ ಬಂತೇರು ಉಗ್ರಾನಕ್ಕೆ ಪಾಡಿದಿನಕ್ಕಳು ಬಾರಿ ಪರಿಪೂರ್ಣತೆ ಇರ್ತಾರೆ. ಕೇನ್ನ ವಸ್ತು ಅಪೋಯನ ಬರುವಂತ ಅಕಲು ಕೇನ್ನ ಪೂರ ಅರಿ ತಾರೈ ಕಲಶ ಇಲಶ ಪೂರ ರೆಡಿ ಮಲ್ತು ಕೊರ್ಕೊಂಡಂಚಿನ ವ್ಯವಸ್ಥೆ ಒಪ್ಪುನಿ ವೈದಿಕ ಸಮಿತಿ. ಕೇಸೊಂಜಕ್ಕೆ ಸಂಬಂಧಪಟ್ಟಿನಂಚ ಕರಿನ 20 ವರ್ಷಲಿಡಿದು ತರೆತಪ್ಪಾದಿತ್ತಿನ ಆರೋಪಿ ಹಾಸನ ಜಿಲ್ಲೆ ಸಕಲೇಶ್ಪುರ ಬಾಳಗದ್ದೆ ರಾಘವೇಂದ್ರ ನಗರದ 36 ವರ್ಷ ಪ್ರಾಯದ ಸಲ್ಮಾನ್ ಯಾನೆ ಮುನ್ನಾ ಯಾನೆ ಚೋಟು ಪನ್ಪುನಾಯನು ಬಂಟ್ವಾಳ ನಗರದ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಪತ್ತಿದರು. ಕೇಸೊಂಜಕ್ಕೆ ಸಂಬಂಧಪಟ್ಟಿನಂಚ ಕರಿನ 20 ವರ್ಷಲಿಡಿದು ತರೆತಪ್ಪಾದಿತ್ತಿನ ಆರೋಪಿ ಹಾಸನ ಜಿಲ್ಲೆ ಸಕಲೇಶ್ಪುರ ಬಾಳಗದ್ದೆ ರಾಘವೇಂದ್ರ ನಗರದ 36 ವರ್ಷ ಪ್ರಾಯದ ಸಲ್ಮಾನ್ ಯಾನೆ ಮುನ್ನಾ ಯಾನೆ ಚೋಟು ಪನ್ಪುನಾಯನು ಬಂಟ್ವಾಳ ನಗರದ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಪತ್ತಿದರು. ಸಲ್ಮಾನ್ ಯಾನೆ ಮುನ್ನೆ ಸಕಲೇಶ್ಪುರ ಟು ನಿಘಂಟದ ಮಾಹಿತಿ ದೆತ್ತುನ್ನ ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಆಯನು ಬಂಧನ ಮಲ್ತದು ಕೋರ್ಟ್ಗೂ ಹಾಜರು ಮಲ್ತಿದರು.
ಕೋರ್ಟು ನ್ಯಾಯಾಂಗ ಬಂಧನ ಪಾಡ್ದುಂಡು. ವಾರೆಂಟ್ ಕೊರ್ಪನ ಹೆಡ್ ಕಾನ್ಸ್ಟೇಬಲ್ ಗಣೇಶ್, ಕ್ರೈಮ್ ಹೆಡ್ ಕಾನ್ಸ್ಟೇಬಲ್ ರಾಜೇಶ್, ಇರ್ಷಾದ್, ಪ್ರವೀಣ್ ದುಂಬಾಳ್ತಿಡು ಈ ಕಾರ್ಯಾಚರಣೆ ನಡಪಾದಿತ್ತಂಡು. ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರು. ಶನಿವಾರ ಸುರುವಾಯಿನ ಐಕ್ಕಳ ಬಾವ ಕಾಂತಬಾರೆ ಬುಧಬಾರೆ ಜೋಡು ಕರೆ ಕಂಬಳ ಐತಾರ ಬಯ್ಯಗ ಅಕೇರಿಯಾಂಡ್ ಒಟ್ಟು 189 ಜೋಡು ಎರುಕುಲು ಕಂಬಳಡು ಪಾಲ್ದಿತ್ತುಂಡ. ಶನಿವಾರ ಸುರುವಾಯಿನ ಐಕ್ಕಳ ಬಾವ ಕಾಂತಬಾರೆ ಬುಧಬಾರೆ ಜೋಡು ಕರೆ ಕಂಬಳ ಐತಾರ ಬಯ್ಯಗ ಅಕೇರಿಯಾಂಡ್ ಕನೆಪಲಾಯ್ಡು 3 ಜೋಡು ಎರುಕುಲು ಅಡ್ಡಪಲಾಯ್ಡು 7 ಜೋಡು ಬಲ್ಲು ಮಲ್ಲೆಟ್ಟು 21 ಜೋಡು ನಾಯರ್ ಮಲ್ಲೆಟ್ಟು 23 ಜೋಡು ಬಲ್ಲು ಎಲ್ಲಿಯಟ್ಟು 26 ಜೋಡು ನಾಯರ್ ಎಲ್ಲಿಯಟ್ಟು 109 ಜೋಡು ಸೇರ್ದು ಒಟ್ಟು 189 ಜೋಡು ಎರುಕುಲು ಕಂಬಳುಡು ಪಾಲ್ದಿತ್ತುಂಡೆ. ಕನೆಪಲಾಯ್ಡು ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟಿ ಇನಾಮ್ ಗೆಂದಿಯರು. ಅಡ್ಡಪಲಾಯ್ಡು ಬೋಳಾರಾತ್ರಿ ಶಾಲ್ಕೆ ಪೂಜಾರಿ ಬೊಕ್ಕ ಮೋರ್ಲಾ ಗಿರೀಶ್ ಆಳ್ವ ಒಂಜಿ ಬೊಕ್ಕ ರಡ್ಡನೆ ಇನಾಮ್ ಗೆಂದಿಯರು. ಬಲ್ಲು ಮಲ್ಲಿಟ್ಟು ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟಿ ಬೊಕ್ಕ ಎರ್ಮಾಲ್ ರೋಹಿತ್ ಹೆಗಡೆ ಇನಾಮು ಪಡೆಯರು. ಬಲ್ಲಿ ಎಲ್ಲಿಯಟ್ಟು ಬಿದ್ರಾ ಪೊಸಬೊಟ್ಟು ಏರಿಮಾರ್ ಬರ್ಕೆ ಚಂದ್ರಹಾಸ ಸಾಧು ಸನೀಲ್ ಬೊಕ್ಕ ನಕ್ರೆ ಮಹೋದರ ನಿವಾಸದ ಇಶಾನಿ ನಾರಾಯಣ ಪೂಜಾರಿ ಒಂಜಿ ಬೊಕ್ಕ ರಡ್ಡನೆ ಇನಾಮ್ ಗೆಂದಿಯರು. ನಾಯರ್ ಮಲ್ಲಿಟ್ಟು ಬುಳ್ಳಿಪಾಡಿ ಕೈಪ ಭರತ್ ಕೇಶವ ಮಂಕು ಭಂಡಾರಿ ಬೊಕ್ಕ ಇರುವೈಲ್ ಪಾಣಿಲ ಬಾಡಾ ಪೂಜಾರಿ ಒಂಜಿ ಬೊಕ್ಕ ರಡ್ಡನೆ ತಾನ ಗೆಂದಿಯರು. ನಾಯರ್ ಎಲ್ಲಿಟ್ಟು ಕಾಂತವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟಿ ಬೊಕ್ಕ ವರಪಾಡಿ ಬಡಗು ಮನೆ ದಿವಾಕರ ಚೌಟ ಒಂಜಿ ಬೊಕ್ಕ ರಡ್ಡನೆ ಇನಾಮ್ ಗೆಂದಿಯರು. ಮುಗಿತಲಾಲೇಸಿಡು ಬಿನ್ನಿರು ಬೊಕ್ಕ ಐಕ್ಕಳ ಬಾವ ಕಾಂತಬಾರೆ ಬುಧಬಾರೆ ಕಂಬಳ ಸಮಿತಿದ ಗುರ್ಕಾರ್ಯರು ಬೊಕ್ಕ ಪದಾಧಿಕಾರಿಗಳು ಇತ್ತದು ಇನಾಮ್ಲೆನು ಪಟ್ಟಿಯರು. ಬಂಟೆರ್ನ ಸಂಘ ಕುವೈಟ್ದ 2023 ಸಾಲದ 20ನೇ ವರ್ಷಗೂ ಸತೀಶ್ ಚಂದ್ರ ಶೆಟ್ಟಿ ನಕ್ರೆ ಹೊಸ ಗುರ್ಕಾರೆ ರಾತೆರು ಹೊಸ ಪದಾಧಿಕಾರಿಲು ಅಧಿಕಾರದಿತ್ತುನ್ನ ಲೇಸು ಇಂಚಿಪ್ಪ ಕುವೈಟ್ದ ಇಂಡಿಯನ್ ಸ್ಕೂಲ್ ಆಫ್ ಎಕ್ಸಲೆನ್ಸ್ ಸಾಲ್ಮಿಯಾಡ್ ನಡೆತಲು. ಬಂಟಿರ್ನ ಸಂಘ ಕುವೈಟ್ದ 2023 ಸಾಲದ 20ನೇ ವರ್ಷದ ಹೊಸ ಗುರ್ಕಾರ್ಯರು ಬೊಕ್ಕ ಪದಾಧಿಕಾರಿಲಿನ ಅಜಪ್ಪು ಬೊಕ್ಕ ಅಧಿಕಾರದಿತ್ತೊನ್ನ ಲೇಸು ಇಂಚಿಪ್ಪ ಕುವೈಟ್ದ ಇಂಡಿಯನ್ ಸ್ಕೂಲ್ ಆಫ್ ಎಕ್ಸಲೆನ್ಸ್ ಸಾಲ್ಮಿಯಾರ್ಡ್ ನಡೆತಂಡು. 2022ನೇ ಸಾಲದ ಗುರ್ಕಾರ್ಯರು ಪದಾಧಿಕಾರಿಲು ಬೊಕ್ಕ ದುಂಬುದ ಗುರ್ಕಾರ್ಲು ಇತ್ತದು ಶ್ರೀಮತಿ ಸುಷ್ಮಿತಾ ಶೆಟ್ಟಿ ಪ್ರಾರ್ಥನೆ ನಡಪೌನಿತ ಒಟ್ಟುಗೂ ಲೇಸು ಉದಿಪನಾಡು. ಸಂಘದ ಗುಬ್ಬುದ ಮಂತ್ರಿ ಪ್ರಕಾಶ್ ಶೆಟ್ಟಿ ಸುರುತ ಪಾತ್ರ ಪಂಡದು ಸರ್ವಿರೆಲ್ಲ ಎದುಕೊಂಡಿರು. ಪಣವದ ಅಧಿಕಾರಿ ರವಿರಾಜ್ ಶೆಟ್ಟಿ 2022ನೇ ಸಾಲದ ಲೆಕ್ಕಪತ್ರ ದುಂಬುದಿಯರು. ಈತ್ನೆಟ ಇತ್ತಿನ ಸಮಿತಿದ ನಿಲೆಟ್ 2022ನೇ ಸಾಲದ ಆಡಳಿತ ಮಂಡಳಿ ಸದಸ್ಯರು ಬರೋದ ನಿಲೆಟ್ ವೈಯಕ್ತಿಕ ಸಾಧನೆ ಮಲ್ತಿನಕ್ಲೆಗ್ ಬೊಕ್ಕ ಹೊಸ ಕಂಡನಿ ಬುಡಿದಿ ಜೋಡಿಲೆನು ಗುರ್ತ ಮಲ್ತದು ಮರ್ಯಾದೆ ಮಲ್ತಿರು. ಅಧಿಕಾರ ಬುಡ್ದು ಕೊರ್ಪುನ ಗುರ್ಕಾರ್ಯರು ಗುರುಪ್ರಸಾದ್ ಹೆಗ್ಡೆ ಪಾತಿರ್ದು ಕೂಟದ ಮಾತಿರ್ನಲ ಎಡ್ಡೆ ಪುಣ್ಯಪಾಟಿಕೆ ತೋಜಾದು ಬಿರಿಸಾಯ ಕೊನ್ನೇನು ನೆಂಪು ಮಲ್ತೊಂದು ಹೊಸ ಸಮಿತಿ ದಕ್ಲೆಗ್ ಎಡ್ಡೆಪು ಬೈಕೇರು. ಓಟದ ಅಧಿಕಾರಿ ಸನತ್ ಕುಮಾರ್ ಶೆಟ್ಟಿ 2023ನೇ ಸಾಲದ ಸಂಘದ ಆಡಳಿತ ಮಂಡಳಿದ ಸದಸ್ಯರನ್ನ ಪುದರನುಲಿತ್ತದ ಸಂಘದ ಹಿರಿಯರ್ನ ಎದುರುಡು ಅವೆನು ಒತ್ತೊಂಡೆರು. ಬಂಟೆರ್ನ ಸಂಘ ಕುವೈಟ್ದ ಹೊಸ ಗುರ್ಕಾರ್ಯರಾದ ಸತೀಶ್ ಚಂದ್ರ ಶೆಟ್ಟಿ ನಕ್ರೆ ಒತ್ತು ಗುರ್ಕಾರ್ಯರಾದ ಶೋಧನ್ ಶೆಟ್ಟಿ ಪ್ರಧಾನ ಕಾರ್ಯಂತರಾದ ವಿಶ್ವನಾಥ್ ಶೆಟ್ಟಿ ನಿಟ್ಟೆ ಪಣವದ ಅಧಿಕಾರಿ ಸಂದೇಶ್ ಶೆಟ್ಟಿ ಸಾಂಸ್ಕೃತಿಕ ಕಾರ್ಯಂತರು ಮನೋಜ್ ಶೆಟ್ಟಿ ಕಿನ್ನಿಗೋಳಿ ಸಾರ್ವಜನಿಕ ಸಂಪರ್ಕ ಅಧಿಕಾರಿ ಶ್ರೀಮತಿ ದೀಪ್ತಿ ಪ್ರಶಾಂತ್ ಶೆಟ್ಟಿ ಗೊಬ್ಬುದ ಕಾರ್ಯಂತರಾದ ದುಷ್ಯಂತ್ ಶೆಟ್ಟಿ ಮೊಕ್ಲಿನ ಪದಾಧಿಕಾರಿಲಾದ ಅಜತದ ಅಧಿಕಾರ ಕೊರಿಯರು. ಹೊಸ ಆಡಳಿತ ಸಮಿತಿದ ಪದಾಧಿಕಾರಿಲು ಪಾತಿರ್ದು ಅಕ್ಲಿನ ಪೊಲಬು ಮಲ್ತು ಕೊರ್ಪುನೇತ ಒಟ್ಟುಗೂ ನನದ ಯೋಜನೆದ ಬಗೆಟ್ ತಿರಿಪಾದು ಇಂದೆಕ್ ಸರ್ವ ಸದಸ್ಯರ್ನ ಬಿರಿಸಾಯ ಮಾರ್ಗದರ್ಶನ ಬೋರ್ಡು ಒಂದು ಪಂಡಿರು. ಶ್ರೀಮತಿ ಶ್ರುತಿ ರೈ ಪಕ್ಕಳ ಬರೆದ ನಿರ್ದೇಶನ ಮಲ್ತಿನ ಬಂಟಾಟಕ್ಕೆ ನೃತ್ಯ ರೂಪಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮನೋಜ್ ಕುಮಾರ್ ಶೆಟ್ಟಿ ಬೊಕ್ಕ ಕೂಟದ ಕ್ಲಿರ್ದು ಕುಸಲ್ದ ಅಸಲ್ ತುಳು ನಾಟಕ ಮೂಡ್ದು ಬತ್ತಂಡು. ಶ್ರೀಮತಿ ಪ್ರೇಮಾ ಶೆಟ್ಟಿ ಸೊಲ್ಮಿಸಂದಾಯಿರು. ಆಶಿತ್ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಒಡಿಪು ಜಿಲ್ಲೆ ಕಟಪಾಡಿದ ಮೂಟಾಯಿ ಬೊಟ್ಟು ಪೊಸಾರ್ದ ನಂದಿಗೌಣ ಬೊಬ್ಬರಿಯ ಬೊಕ್ಕ ನೀಚ ದೈವಸ್ಥಾನುಡು ಶನಿವಾರ ರಾತ್ರಿ ನಂದಿಗೌಣ ಬೊಕ್ಕ ಬೊಬ್ಬರಿಯ ದೈವಲಿನ ನೇಮ ನಡೆತನು. ಐತಾರ ಪುಲ್ಯಕಾಡೆ ನೀಚ ದೈವಗೂ ನೇಮ ಕುರಿಯರು. ಒಡಿಪು ದಕ್ಷಿಣ ಕನ್ನಡ ಬೊಕ್ಕ ಕಾಸರಗೋಡು ಜಿಲ್ಲೆಲು ತುಳುನಾಡಿದ ಪ್ರಧಾನ ಜಿಲ್ಲೆಲು ಆದಿತ್ತದು ಮುಲ್ಪ ಭೂತಾರಾಧನೆ ಪಿರಾಕಡದೆ ಬತ್ತಿನ ಸಂಸ್ಕೃತಿ ಸಂಪ್ರದಾಯ ಆಚರಣೆ ಆದುಂಡು. ಕುಟುಂಬದ ಗ್ರಾಮದ ಮಾಗಣೆದ ಇಂಚ ಒಂಜಿ ಕುಂದುಸಾರ ಭೂತೊಲಿನ ನಂಬುಂದು ಬೈದಿನ ತುಳುನಾಡ ಜನಮಾನಿಲು ಮುರ್ಗೊಲಿಗೆ ಸಂಬಂಧಪಟ್ಟದು ಬೇತೆ ದೈವಲಿನ ಆರಾಧನೆ ಮಲ್ತದ್ದು ಬೈದ್ಯರು. ಅವಿಟ್ಟು ಬೆನ್ನಿ ಸಾಗುಳಿಗೆ ಸಂಬಂಧಪಟ್ಟದು ಮೈ ಸಂದಾಯಿ ಬೊಕ್ಕ ನಂದಿಗೋಣೆ ಪ್ರಧಾನವಾದುಲ್ಲ.
ಒಡಿಪು ಜಿಲ್ಲೆ ಕಟಪಾಡಿದ ಮೂಡಾಯಿ ಬೊಟ್ಟು ಪೊಸಾರ್ದ ನಂದಿಗೋಣ ಬೊಬ್ಬರಿಯ ಬೊಕ್ಕ ನೀಚ ದೈವಸ್ಥಾನಡು ರಡ್ಡು ದಿನ ವರ್ಷಾದಿ ನೇಮ ನಡೆತಂಡು. ಶನಿವಾರ ರಾತ್ರಿ ನಂದಿಗೋಣ ಬೊಕ್ಕ ಬೊಬ್ಬರಿಯ ದೈವಲಿನ ನೇಮ ಅಟ್ಟಣೆ ಆದಿತ್ತಂಡು. ಐತಾರ ಪುಲ್ಯಕಾಡೆ ನೀಚ ದೈವದ ನೇಮ ಮುರಿದು ಬತ್ತಂಡು. ಗ್ರಾಮದ ಬೊಕ್ಕ ಪರ ಊರ್ದ ಭಕ್ತರು ನಂದಿಗೋಣ ಬೊಬ್ಬರಿಯ ಬೊಕ್ಕ ನೀಚ ದೈವಸ್ಥಾನ ಮೂಡಾಯಿ ಬೊಟ್ಟು ಪೊಸಾರ್ದ ಆಡಳಿತ ಸಮಿತಿದಕಳು ನೇಮ ತೂದು ದೈವಲಿನ ಇಂಬು ನಟ್ಟೊಂಡೆರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.